ಆಮೇಲೆ ಬಸರನ್ನು ಪಡೆದಿರ್ತಾರೆ ಯಾರು ಇತ್ತಾತ ನೀರಿಜ್ಜಿ ಆತ ನೀರಿಜ್ಜಿ ನೀರು ಆತ ಪನ್ಪಿನ ಆತಿಜ್ಜಿ నవీన్ రట్టు మన వల్ల అయితే గరి పూర పోతుంది వారు ఓండి రోజునే ఎంట్రన్స్ ఇది ನೀರು ತುಲೆ ಬಾಬಾ ಪನ ಕಾಲೇಜಾ ಅಲ್ಲಿ ಬರೀತಿರೋದ ಪನ ఉందాక తుదేనా కంటనా పండ తుదేల కనే ఏది ఉండు నీరు నెట్టు ఉప్పద మీను ಸಾವಿರದ ದಯ್ಯೇ ಉಂಟುಲೆ ಅಲ್ಪಂತಾಗ ಸಂಕದ ಅಲ್ಪ ಏ ಬಾಬು ಕೊಲ್ಲ ವಯಸ್ಸಿಂದ ನಮ್ಮ ಕಾಡೆ ಮುರುಕುದು ನೆಟ್ಟೆ ಕಾಡೆ ಫುಲ್ಲಿತ್ತು ನೀರು ಮಾರ್ಕೊಟ್ಟು ನೀರು ಉಂಡದೆ ನೆಟ್ಟೆ ನೀರಿತ್ತು ನಾನು ಕಾಡೆ ಅದೇ ಉಂಟುಲೆ ನೆಟ್ಟೆ ಕೊಂಗುಲ ಕಾಸ ಒಲ್ಲ ಅಡೆ ಬಾರೆ ಜೀತೆ ಅಡೆ ಪೊಂಡ ಗುಂಕ ಜಿತ್ತು ನೀರು ಗುಂಡ ಕಲ್ಲಿ ಪೂರಂಡು ಲೋಟಸ್ ಹಾಪುಂಡು ಎಲ್ಲ ಲೋಟಸ್ ಸ್ವಲ್ಪ ವೈಟ್ ಕಲರ್ ಹೋಯ್ ಕೆಸರುಂಡು ಕೆಸರು ವಾವ್ ನೆಟ್ಟ ಸೋಪುಂಡು ಸೋಪುಂಡತೆ ಹೆಚ್ಚಿನ ನೀರು ಮಾರಕ್ಕೆ ಮೀನು ಬರ್ತಾರೆ ಅದು ಶಬ್ದಾಪು ಮಾರ ಬೊಂಗೆಜ್ಜದ ಅವಳ ನೀರು ಮುಲ್ಲ ನೀರು ಆಮೇಲೆ ನೀರು ಇಮೇಟ್ ನೀರು ಹೊಯ್ ಏ ಲೋಟ ಸ್ವಲ್ಪ ಇರ್ತೀನಿಯಾ ಎಲ್ಲಿಯ ವೈಟ್ ಕಲರ್ ವಾವ್ ನಟ ನೀರು ನಿಲ್ಕಂಡು ಅಲ್ಲ ಮತ್ತೆ ಮತ್ತೆ ಮೂಲಂಗಿ ಕೊರ್ಲು ಮಾಡಿ ಮೀನು ಪತೊಂದುಲ್ಲೇರು ಮೀನು ಒಂಜಿ ತುಳ್ಳಾರ ಒಂದುಂಡು ಕೈಟ್ ಅರ್ನ ಕೈಟ್ ಮೀನು ತುಳ್ಳಾರ ಒಂದುಂಡಲ್ಲ ತೆತ್ತೊಂದುಲ್ಲೇರು ಮೀನು ಮೀನಾರು ಪತ ದಿನ ಹೆಂಗಿನ ಪತ ದಿನ ಮೀನು ಅದು ತೊಟ್ಟೆಡುಂಡು ಬಲೆ ಪೊಯ್ ಬಿಡ್ಲೆ ಬಲೆ ಬಿಡಿಯಾ ಪೊಯ್ ಮೀನು ಉಪ್ಪಡು ಪೊಯ್ ಬಲೆ ಬೂರ್ನೊಂಜಿ ಮೀನು
ಅಬ್ಬಾ ಬಲ್ಲ ತುಯ್ಯಾರ ಹೋದು ಗೊತ್ತು ಕಚಿಪು ಕಡೆದು ದೀದೆ ಪೋತ್ತೇನೆ ಕಡಲೆ ಎಲ್ಲ ಮನೇಲಿ ಎಂಗ್ಲ ಶುಕ್ರವಾರ ಆ್ಯಪಲ್ಲ ಕಡಲೆ ಜಾಸ್ತಿ ಕಡಲೆ ಮನೇಲಿ ಗಸಿ